ಬಲ್ಲಾನ್ಸ್ ಕ್ಯಾಬುಸ್ಗೆ ನಿಗಲಿಗೆ ಮಾತಾ ವೆಲ್ಕಮ್ ಯಾನ ನಿಗಲ್ ನಮ್ಮೊಕ್ಕಿದ ಅಶ್ವಿನಿ ಶೆಟ್ಟಿ ಇನಿ ಎಂಕಲೊಂಜಿ ಮುಂಗೆ ಬರ್ಪಾದಿನ ಪದೆಂಗಿದ ಸುಕ್ಕ ಅತ್ತಂದೆ ಪಲ್ಯ ಇಂಚ ಮಲ್ಪುನೊಂದು ತುಕ ಮಸ್ತ್ ರಿಚ್ ಪ್ರೋಟೀನ್ ಉಪ್ಪುನ ಒಂಜಿ ಜೋಕುಲೆಗ್ ಹೆಲ್ದಿ ಆಯ್ನ ರೆಸಿಪಿ ಒಂದು ಸ್ಪ್ರೌಟ್ಸ್ ಮೂಂಗ್ ಪಲ್ಯ ಯಾ ನಿಗಲಿಗೆ ಮಾತಾ ಇಷ್ಟ ಆಪುಣಂದು ಎನ್ನದೆ ನಿಗಲಿಗೆ ಈ ರೆಸಿಪಿ ಟ್ರೈ ಮಲ್ತಿ ಬೊಕ ಎಂಚ ಆಂಡು ಪಂಡದು ಎಂಕ್ ತೆರಿಪಾಲೆ ಫ್ರೆಂಡ್ಸ್ ಇಷ್ಟ ಆಂಡ ಈ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಆಯ್ನಾತ್ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೆ ಶೇರ್ ಮಲ್ತದು ನನ್ನಲ ಬಲ್ಲಾಲ್ಸ್ ಕ್ಯಾಬೋಸನ್ನು ಸಬ್ಸ್ಕ್ರೈಬ್ ಮಲ್ ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂಲೆ ಥ್ಯಾಂಕ್ಸ್ ಫಾರ್ ಯೋರ್ ಸಪೋರ್ಟ್. ಪದೆಂಗಿದ ಸುಕ್ಕ ಮಲ್ಪರೆಗು ಮುಂಗೆ ಬೈದಿನ ಪದೆಂಗಿ 4 ಗಂಟೆ ನೆನೆತದೀದು ಮುಂಗೆ ಬರ್ಪಾದೆ ಅರ್ಥದದೀದು ಒಂದು ಸಾಂಬಾರ್ ಪೌಡರ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಐತ ಲಿಂಕ್ ಕೊರ್ಪೆ ಫ್ರೆಂಡ್ಸ್. ಒಂಜಿ ಬೌಲ್ ದಾತು ಕೊಕೊನಟ್, ಒಂಜಿ ಬೌಲ್ ಫೈನ್ಲಿ ಚಾಪ್ಡ್ ಆನಿಯನ್, ಟೊಮೆಟೊ ಒಂಜಿ ಟೊಮೆಟೊನ ಕಟ್ ಮಲ್ದೀತೆ, ರೆಡ್ ಕಡ್ಡಿ ಬೇಸೊಪ್ಪು, ರುಚಿಗೆ ಬೋಡಾಯಿನಾತು ಉಪ್ಪು, ಎಣ್ಣೆ 4-5 ಟೇಬಲ್ ಸ್ಪೂನ್, ಮೂಜಿ ಕಾಯಿ ಮುಂಚಿನ ಉದ್ದಗ ಕಟ್ ಮಲ್ತದೀತೆ, ಮಂಜಲ್ದ ಪೊಡಿ ಅರ್ಧ ಟೇಬಲ್ ಸ್ಪೂನ್, ಸಾಸಿವೆ 1 ಟೇಬಲ್ ಸ್ಪೂನ್, ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್, ಬೆಲ್ಲ 1-2 ಟೇಬಲ್ ಸ್ಪೂನ್, ಒಂದು ಒಗ್ಗರಣೆಗೆ ಪಾಡ್ರೆ ಘಾಟಿ ಮುಂಚಿ ರೆಡ್, ಎಣ್ಣೆ ನಿತ್ತೆ ಪಾಡಿಯೇ 2-4 ಟೇಬಲ್ ಸ್ಪೂನ್ಸ್ ಫ್ರೆಂಡ್ಸ್, ಸಾಸಿವೆ 1 ಟೇಬಲ್ ಸ್ಪೂನ್ ಚಟಪಟ ಪನ್ರೆ ಸುರುವಾಕಿ ನಾ ಉರ್ದಬೇಳೆ ಆ್ಯಡ್ ಮಲ್ತೆ ಆ್ಯಡ್ ಬೊಕ್ಕ ಘಾಟಿ ಮುಂಚಿ ಪೊಲ್ತುದು ಪಾಡಿಯೇ ಬೇಸೊಪ್ಪು, ಅರೋಮ್ಯಾಟಿಕ್ ಆವಂಬರ್ನಾಗ ಐಕ ಗ್ರೀನ್ ಚಿಲ್ಲೀಸ್ ಆ್ಯಡ್ ಮಲ್ತೆ ಒಗ್ಗರಣೆಗೆ ಪಾಡ್ಲೆ ಒಂತೆ ಖಾರ ಇತ್ತಿನ ಕಡಿಮೆ ಹಾಕೊಂಡು ನೀರುಳ್ಳಿ 1 ಬೌಲ್ದಾತ ಪಂಡ ರೆಡ್ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದ ಪಾಡಿ ಟ್ರಾನ್ಸ್ಲೂಸೆಂಟ್ ಆಯಿ ಬೊಕ್ಕ ಟೊಮೆಟೊ ಪಾಡೊಂದುಲ್ಲೆ ಐಕ್ ಉಪ್ಪು ರುಚಿಗೆ ಬೋಡಾಯಿನಾತ್, ಮಂಜಲ್ದ ಪೊಡಿ 1/2 ಟೇಬಲ್ ಸ್ಪೂನ್, ಉಪ್ಪುನು ಲಾಸ್ಟ್ಗೆ ಹೊರ ಟೇಸ್ಟ್ ತೂದು ಅಡ್ಜಸ್ಟ್ ಮಲ್ತೊನ್ನೊಲಿ ಫ್ರೆಂಡ್ಸ್. ಮುಂಗೆ ಬೈದಿನ ಪದೆಂಗಿ 1 ಬೌಲ್, ಎಸ್ ಒಂಜಿ ಪರ್ಫೆಕ್ಟ್ ಆಯ್ನ ಮಿಕ್ಸ್ 1 ಬೌಲ್ದಾತ ನೀರು ಪಾಡ್ದು ಮುಚ್ಚಳ ಮುಚ್ಚುದು 10 ಮಿನಿಟ್ಸ್ ಮೀಡಿಯಮ್ ಫ್ಲೇಮ್ ಉಡಿಯಾನೊಂದೇನು ಬೇಯ್ಪಾವೆ ಪರ್ಫೆಕ್ಟ್ ಅದು ಕುಕ್ ಆತನು ಮಸ್ತ್ ಸ್ಮ್ಯಾಶಿ ಲಕ್ಕಲ ಆವರೆ ಬಲ್ಲಿ ಪದೆಂಗಿ ಹದ ಬೇಯೋಡು ತಾರಾಯಿ ಪಾಡಿಯೇ 1/2 ಬೌಲ್ ದಾತು ಒಂತೆ ಮಿಕ್ಸ್ಡ್ ನರ್ಗ ಒನ್ಲೆ ತಾರಾಯಿನ ಬೊಕ್ಕಲ ಎಡ್ಡೆ ಹಾಪುಂಡು ಫ್ರೆಂಡ್ಸ್. 3 ಟೇಬಲ್ ಸ್ಪೂನ್ ದಾತು ಸಾಂಬಾರ್ದ ಪೊಡಿ ಒಂದೇನು ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡು ಲಿಂಕ್ನ ಪಾಡೊಂದುಲ್ಲೆ ಅವೇನು ತೂಲೆ ಆ ವಿಡಿಯೋನ್ಲ ಅಪ್ಲೋಡ್ ಮಲ್ದೆ ಆಲ್ರೆಡಿ ಯಾನು ಮಿಕ್ಸ್ ಮಲ್ತೊಂದುಲ್ಲೆ ಆ ಮಸಾಲ ಮಾತ ಕರೆಕ್ಟ್ ಅದು ಈವನ್ ಅದು ಸ್ಪ್ರೆಡ್ ಲಾಸ್ಟಿಗೆ 1 ಟೇಬಲ್ ಸ್ಪೂನ್ ದಾತು ಬೆಲ್ಲ ಜೋನಿ ಬೆಲ್ಲ ಪಾಡೊಂದುಲ್ಲೆ 100% ಕೆಮಿಕಲ್ ಫ್ರೀ. ಎಸ್ ಎನ್ನ ತರಕಾರಿ ಕೈಪ್ ಮಲ್ಪುನ ಒಂಜಿ ಮೆಥಡ್ ಪಂಡ ಯಾನು ಮ್ಯಾಕ್ಸಿಮಮ್ ಅದು ಬೆಲ್ಲನ ಆ್ಯಡ್ ಮಲ್ಪೆ ಫ್ರೆಂಡ್ಸ್ ನಿಗಲ್ಲ ಆ್ಯಡ್ ಮಲ್ಪ್ಲೆ ಟೇಸ್ಟ್ ತೂಲೆ ಡಿಫ್ರೆನ್ಸ್ ನಿಗಲೆಗೆ ಗೊತ್ತಾಪುಂಡು. ಈ ವಿಡಿಯೋ ನಿಗಲೆಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ದು ಆಯ್ನಾತ್ ಶೇರ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.